ಮೇಡಮ್, ಈ ಮಿಸ್ ಇಂಡಿಯಾ ಆವಡ್, ಹೂವಾಂಡಲ ಒಂಜಿ ಮಾಡ್ಲಿಂಗ್ ಆವಡ್, ಮೇನ್ ಅಕಲ್ನ ಸೀಕ್ರೆಟ್ ಇಂಚಿನ ಮಂಡ ಹೆಲ್ತ್, ಡಯಟ್. ಅವು ಒಂಜಿ Good question, good question. ಅದನ್ನ Thank you. ಈರ್ ಎಂಚ ಮೇಂಟೈನ್ ಮಲ್ಪುವರ್? ಎಂಕಲ್ನ ವೀಕ್ಷಕರಿಗೆ ನೀ ಪನೋಡ್. ದಯಪಂಡ ಇನಿ ಮಸ್ತ್ ಜವಾನಿಯರು, ಜವಾನಿ ಪೂರ ಎಂಚಿನ ಯುವಕ ಯುವತಿಯರು ಪೂರ ತೂವೊಂದುಲ್ಲೆರ್, ಇನಿ ಕಾರ್ಯಕ್ರಮ ತೂವೊಂದುಲ್ಲೆರ್. ದಯಪಂಡ ಈರ್ ಅಕಲೆಗ್ ಮಾತ ಪನೋಡು. ಇನಿ ಒಂಜಿ ಪ್ರೇರಣೆ ಆದುಲ್ಲ. ಪ್ರೇರಣಾತ್ಮಕವಾದಿನಿ ಪನ್ಲೆ, ಈರ್ನ ಡಯಟ್ ಪ್ರೋಗ್ರಾಮ್ ಎಂಚ? ಡಯಟ್ ನಿಜವಾದ ಎಂಚಿನ ಅಂದ್ ಫುಡ್ ಉಂಡು ಪಂಡ ರಕ್ಕಸೆರ್ಲೆಕ ತಿನ್ಪುನತ್ತು ಲೆಕ್ಕ ಬೋಡು. ಒಂಜಿ ಮಿನಿಮಮ್ ನಮ್ಮ ಕೀರ್ತಿ ಜೋಗಿಯಾ ಉಂಡು. ಇಂದು ಕೆಲವೆರ್ ಎಂಚಿನ ಅಂದ್ ಕೇಂಡ, ಒಂಜಿ ಉಂಡುಂದು ಪಂಡಿ ಪೆಟ್ಟಿಗೆ ಬಲಸುನಿ ನಿಂಗುನಿ ಬೊಕ್ಕದಾಯಗ್ ಅವಡೊಂದು ತೂಪುಜಿ. ಅಂಡ ಈರ್ ಈರ್ ಇತ್ತೆ ಪಂಡ್ಲೆ, ಫಾರ್ ಎಕ್ಸಾಂಪಲ್ ಈ ಕಾಂಡೆಲಕ್ಕದ್ ಈರ್ನ ಒಂಜಿ ಫುಡ್ ಹ್ಯಾಬಿಟ್ಸ್ ಎಂಚಿನ? ಯಾನ್ ಪಂಡತೆ, ಒಟ್ಟು ತಿನ್ಪುನತ್ತ, ಐಕ್ ಕ್ರಮ ಉಂಡು. ನಮ್ಮ ಕ್ಯಾಪಲ ಕಾಂಡೆ ಲಕ್ಕಿ ಬಿಡಿ ಮೂಜಿ ಗ್ಲಾಸ್ ನೀರು, ಲಿಂಬೆ ಪುಳಿ. ಲಿಂಬೆ ಪುಳಿ ಈಗ? ಲಿಂಬೆ ಪುಳಿ ಮಾಟೋವು ಅಂಚತ್ತಿ ನೀರಿಗೆ ಪುಂಟದ ಪರಿಯರೆ. ಅವು ನಮ್ಮ ಉಲೈದ ತಿಂತಿನ ದುಮ್ನಂದ ಫುಡ್ ಉಂಡತೆ, ಅವು ಡ್ರೈಲೇಷನ್ ಆಪುಂಡತೆ, ಕರ ಉಂಡತೆ. ಅವು ಡ್ರೈ ಆಪುಂಡು ಮಣ್ಣೆಲ್ ಕಾಂಡೆ. ಡ್ರೈ ಅಂಚಿನ ಎಂದು ಪುಣನ ಅವತ್ತು ಅವು ಕ್ಲೀನ್ ಆದ್ ಪೋಯರೆ. ಅವು ಇರ್ದು ಬೊಕ್ಕ ಒಂತೆ ಪೊಡ್ತಾಯಿ ಬೊಕ್ಕ ಬೊಪ್ಪಂಗಾಯಿ, ಪೊಪ್ಪಾಯಿ, ಪೊಪ್ಪಾಯಿ ಪನ್ಪರತೆ. ಪೊಪ್ಪಾಯಿ ಒಂಜಿ ಮೂಜಿ, ಎಲ್ಲಿ ಆಂಡ ಮೂಜಿ, ಮಲ್ಲ ಆಂಡ ಒಂಜಿ ಆಜಿ. ಐನ್ ಕಟ್ ಮಲ್ತದ ಒಟ್ಟು ಐತ ಬಿತ್ತು ಉಪ್ಪುಂಡು. ಐನ್ ಬಿತ್ತನ್ ಮಾತ ದೆಪ್ಪೋಡು. ದೆತ್ತದು ಚೋಲಿ ನಿಂಚ ದೆಪ್ಪೋಡು. ಐಡ್ದ್ ಬೊಕ್ಕ ಒಂಜೊಂಜೆ ಪೀಸ್ ತಿನ್ನೋಡು. ಐಡ್ದ್ ಬೊಕ್ಕ ಬಚ್ಚಂಗಾಯಿ. ಬಚ್ಚಂಗಾಯಿ ಪಂಡ ಗೊತ್ತುಂಡೆ? ಉಲಾಯಿ ಮತ್ತೆ ಕೆಂಪು ಉಪ್ಪುಂಡು, ಪಿದಯಿ ಪಚ್ಚೆ. ನಮ್ಮ ಒಂದು ಫುಟ್ಬಾಲ್ದ ಲೆಕ್ಕನೆ ಬರ್ಪುಂಡು ಅವು. ಐನ್ಲ ಅಂಚೆನೆ ಒಟ್ಟು ಚೋಲಿನ್ ಮಾತ ತಿನ್ಪುನತ್ತು. ಚೋಲಿನ್ ಇಂಚ ದೆಪ್ಪೋಡು, ಇಂಚ ದೆಪ್ಪೋಡು. ಇಂಚ ದೆತ್ತದ ಬೊಕ್ಕ ಉಲಾಯಿ ಬಿತ್ತು ಬಿತ್ತು ಉಪ್ಪುಂಡು. ಆ ಬಿತ್ತು ತಿಂದನೆಲ್ಲ ತೊಂದರೆ, ಜೀರು ಸೈಪುಜಾರು. ಬಿತ್ತಲ ತಿನ್ಲಿ. ಐಡ್ದ್ ಬೊಕ್ಕ ಒಂತೆ ಪೊರ್ತದ ಒಂಜಿ ರೆಡ್ ಗ್ಲಾಸ್ ಪೇರ್. ಓ, ಪೇರ್ಲ ಪರೋಡ? ಪೇರ್ ಪರೋಡು. ದಾಯೆಗಂದ್ ಕೇಂಡ ನಮಕ್ ಬೇತೆ ಬೇತೆ ವಿಟಾಮಿನ್ ಉಪ್ಪುಂಡು ಐಟ್. ಪೆತ್ತದ ಪೇರು? ಒಂಜಿ ಪೆತ್ತಲಾವು, ಬೋರಿಲಾವು, ಇರ್ ಪರ್ಲೆ, ಸುರು ಪೇರ್ ದೆತೊನ್ಲೆ. ಅಂಚದ ಐಡ್ದ್ ಬೊಕ್ಕ ಒಂಜಿ ಬೋಡುಂದು ಇಜ್ಜಿ, ಹೆಚ್ಚ ಬೋಡುಂದು ಹಠ ಕಟ್ಟಿ ತಿನ್ಪುನತ್ತೆ. ಒಂಜಿ ಮೂಜಿ ದೋಸೆ. ಖಾಲಿ ಮೂಜಿ? ಮೂಜಿ ದೋಸೆ. ಐಕ್ ಇಂಚಿನ ಬೊಕ್ಕ ಎಡ್ಡೆ ಕಜಿಪು ದುಮ್ನಂದ ಇತ್ತಂಡ, ಮಟನ್ ಚಿಕನ್ the gravy ಮಾತ ಇತ್ತಂಡ ಒಂಜಿ 7 ದೋಸೆ. 7 ದೋಸೆ ಹೆಚ್ಚು ತಿಂದ್ರೆ ಬಲ್ಲಿ, ಹೆಚ್ಚು ಬಿಲ್ಕುಲ್ ತಿಂದ್ರೆ ಬಲ್ಲಿ. ಅವು ನಮ್ಮ ಫುಡ್ ಪತ್ತುಚಿ ನಂಕ್. ನಮ್ಮ ಹೆಲ್ತ್ ಕರೆಕ್ಟ್ ಉಪ್ಪೊಡುಂದಾಂಡ ಆತೆ ಒಂಜಿ 7 ದೋಸೆ. 7 ದೋಸೆ ಆಯ್ಬಕ ನಮ್ಮ ಕಂದ ಜಾಪುಂಡು, ನೂಕುದು ಕೊರ್ಪುಂಡು. ಅಪಗ ನಮ್ಮ ಅವರ ಟಾಯ್ಲೆಟ್ ಪೋದು ಫ್ರೆಶ್ ಆದ್ ವಾಶ್ರೂಮ್ ಹಿಡ್ದು ಪಿದೈ ಬನ್ನಗ ಪಿರ ನನ್ನ ಮಂಕ್ ದಾಲ ಬೊಡ್ಚಿಂದ ಅಂಡ ಬುಡ್ರೆ ಬಲ್ಲಿ. ದಾಯೆಗಂದ್ ನಮ್ಮ ಖಾಲಿ ಬುಡ್ರೆ ಬಲ್ಲಿಗೆ ಗ್ಯಾಸ್ಟ್ರಿಕ್ ಅಪ್. ಐಕೆ ಆನ್ ಪಿದೈ ಬತ್ತಿ ಪೆಟ್ಟಿಗೆ ಎಂಚಿನಾಂಡ ಒಂಜಿ ಐಟಮ್ ಇತ್ತಲ್ಲ ಯಾನ್ ದೇತೊನುವೆ ಪಂಡ ಒಂಜಿ ಎಡ್ಡೆ ಜ್ಯೂಸ್, ಜ್ಯೂಸ್ ಫ್ರೆಶ್ ಆದ್ ಜ್ಯೂಸ್ ಮಲ್ತದ್, ಒಂಜಿ ಮುಸಂಬಿ ಜ್ಯೂಸ್ ಒಂಜಿ ಟಬ್ ಹುಡ್ದು ಮಲ್ತದಿಲ್ಲ, ರಡ್ಡೆ ಸರ್ತಿ ಪರ್ನೆ ಯಾವು. ರಡ್ಡು ಸರ್ತಿ? ಹಾ, ಒಂಜಿ ಜಗ್ಗಡ್ ಮಲ್ತದಿಲ್ಲ, ರಡ್ಡು ಸರಿ ಪರ್ನೆ ಯಾವು. ಒರಳಿ ಬರ್ರೆ ಬಲ್ಲಿ, ಒರಳಿ ಬರ್ರೆ ಬಲ್ಲಿ, ಹೇ ಒರಳಿ ಬರ್ರೆ ಬಲ್ಲಿ. ಐನ್ ರಡ್ಡು ಸರ್ತಿ ಮಲ್ತು ಪರೋಡು. ಹೈಡ್ ಬೊಕ್ಕ ಮೇರೆ ಬೊಕ್ಕ ಎಂಕ್ಲು ವಾಶ್ರೂಮ್ ಬತ್ತಿ ಬೊಕ್ಕ ದಾದ ಮಲ್ಪೊಡು ಬಂಡ ಖಾಲಿ ಜ್ಯೂಸ್ ಬರ್ದು ಕೊಲ್ಲು. ರಡ್ಡು ಸರಿ ವಾಶ್ರೂಮ್ ಪೋಪಾರ ಇದು? ಇಜ್ಜಿ. ಕಡೋರ ಪಂಡರ್? ಹತ್ತತ್ತು ವಾಶ್ರೂಮ್ ಪೋದ್ ಬತ್ತಿ ಬೊಕ್ಕ ಅವು ಯಾನ್ ಪಂಡತೆ, ಐನ್ ಜ್ಯೂಸ್ ಬರಿ ಬೊಕ್ಕ ನಮಕ್ ಬಾದಾಮ್, ಪಿಜ್ಜಾ ಇಂಚಿನ ಮತ ಒಂತೆ ರೆಡಿ ಮಲ್ದಿವು. ರಿಚ್ ಫುಡ್. ರಿಚ್ ಫುಡ್ ಹೌದೈತೆ ನೋಡು. ಐಡ್ ಬೊಕ್ಕ ಒಂಜಿ ಕುಕ್ಕು, ಒಂದು ಚುಕ್ಕ, ಬೊಕ್ಕ ಒಂಜಿ ರಡ್ಡ್ ಕುಕ್ಕು, ಬೊಕ್ಕ ಆಪಲ್ ಕಟ್ ಮಲ್ತದ ನಮ್ಮ ಇಲ್ಲದ ಸುತ್ತ ದೀದ್ ಬಿಡೋಡು. ಪಂಡ ನಮ್ಮ ವಾಕಿಂಗ್ ಮಲ್ತೊಂದು ಪೋಯ್ಲೆಕ್ಕನೆ ಅಲ್ಪ ಪೆಜಿ ಪೆಜಿ ತಿನ್ನೊಂದು ತಿನ್ನೊಂದು. ವಾಕಿಂಗ್ ಪೋಪರೆ? ಬ್ರೇಕ್ ಫಾಸ್ಟ್ ಇದು ತಿನ್ನ ಇವಾಗ ವಾಕಿಂಗ್ ಮಲ್ಪರ ಆಪುಂಡವು? ಏರು ಯಬ್ಬಾ, ವಾಕಿಂಗ್ ಮಲ್ತೆ ಚಿಂದಾಂಡ ಇಟ್ಟ ಫುಡ್ ಪಾಯ್ಸನ್ ಅವು. ಯಾನಾಯ್ಕ ತಿಂದು ಬಿಟ್ಟು ಕುಲ್ಲು ಜೊತೆ ಪೋಪುನಿ ಬರ್ಪುನಿ ಪಿರ ತಿನ್ಪುನಿ, ಪೋಪುನಿ ಪಿರ ಬರ್ಪುನಿ ತಿನ್ಪುನಿ, ಅಂಚ ಮಲ್ತೊಂದು ಪೋಡು. ಯಾಪಲ್ಲ ನಮ್ಮ ಕಾಂಡದ ಬ್ರೇಕ್ಫಾಸ್ಟ್ ಮಾತ್ರ. ಬ್ರೇಕ್ಫಾಸ್ಟ್ ಈತ್ ಎಕಡ ಇರು ಪಂಡರ ನಮ್ಮ ಬಾರಿ ಲೈಟ್ ತಿನ್ನೋಡು ಬಂಡದು ಒಂದು ಒಟ್ಟುಕು ಲೆಕ್ಕ ಮಲ್ತಂಡ 500 ಕಿಲೋ ಅವು. ಯಾನ್ ಒಟ್ಟು ತಿಂದ್ರೆ ಪಂಡೆನಾ ಇಜ್ಜತೆ. ಟೈಮ್ ದಿತ್ತು ನೋಡು, ಟೈಮ್ ದಿತ್ತು ನೋಡು. ಒಂಜಿ ತಿಂದದ ಅಪ್ಪಗನೆ ಮೇಲ್ಗೆ ಪಾಡ್ನತ್ತೆ ಒಂಜಿ 2 ಮಿನಿಟ್ ಅಲ್ಲ ಗ್ಯಾಪ್ ಬಿಡೋಡು. ಪಂಡ 6 ಗಂಟೆ ಶುರು ಮಲ್ದಿನ 12 ಗಂಟೆ ಮುಟ್ಟ ಬ್ರೇಕ್ಫಾಸ್ಟ್. ಹಾ, ಬ್ರೇಕ್ಫಾಸ್ಟ್ the ಮುಗಿಲು. ಮಧ್ಯಾಹ್ನ ಬ್ರೇಕ್ಫಾಸ್ಟ್ ದಾದ ಗೊತ್ತುಂಡೆ? ಮಧ್ಯಾಹ್ನ ಬ್ರೇಕ್ಫಾಸ್ಟ್ ಇರು ಮಧ್ಯಾಹ್ನ ಕೂಡ ಬ್ರೇಕ್ಫಾಸ್ಟ್ ಮಲ್ಪುವರ? ಅತ್ತಿ ಮಿಲ್ಸ್. ಓ ಮೀಲ್ಸ್, ಒಣಸ್ ಒಣಸ್. ಐಕ್ ಒಂಜಿ ರೆಡ್ಡಿ ರೆಡ್ ಪರೋಟ, ರೆಡ್ಡಿ ಪರೋಟ ಬೊಕ್ಕೊಂತೆ ಸುಕ್ಕನ ಅತ್ತಂಡ ಫಿಶ್ the ಇಂಚಿನ ಐಟಮ್ ನುಪೊಡ್ಚೆ. ಬುಡ್ಚಿ ದಯಪಂಡ ಇರ್ನ ಡಯಟ್ ಕೇಂದ್ರ ಎನ್ನ ಬಂಜಿದಿಂಚಿನ ಪಲ್ಪ. ಓಕೆ, ಯಾನ್ ಎನ್ನಿ ಇಂಚಿನ ಪಂಡ ಈರ್ ಸುರುಕೆ ಪಂಡರ್ ಬಾರಿ ಲೈಟ್ ಅದು ತಿನ್ನೋಡು ಪಂಡದು. ಇತ್ತ ಈರ್ ತಿಂತಿನ ಲೆಕ್ಕ ಮಲ್ತಂಡ ದಿನಕ್ಕೂ 5.5 ಕಿಲೋ ಆವು. ಲೆಕ್ಕ ಮಲ್ಪರೆ ಬಲ್ಲಿ ಆಪಲ, ಪೋಯಿನ ದುಡ್ಡು ನಮ್ಮ ಲೆಕ್ಕ ಮಲ್ಪರೆ ಬಲ್ಲಿಗೆ. ಅತ್ ಉಂದು ಮಾತ ಈರ್ನ ಖರ್ಚಿಡೇ ಈರ್ ತಿನ್ಪಿನ ಅತ್ತ ನೆಕ್ಕಲ ಇರ್ಲ ಸ್ಪಾನ್ಸರ್ ಮಲ್ಪೇರಿ? ಅಯ್ಯೋ ಮಂಗ, ಸ್ಪಾನ್ಸರ್. ಧರ್ಮ. ನಮ್ಮ ಕಾಸಡಿ ಆಪಲ ಈತ ಮುಟ್ಟು ತಿಂಡ್ರೆ ಬಲ್ಲಿಪ ಇಪ್ಪ ಸೈತಿ ಮೂವಿ.